ಬಕ ಪನ್ನಕ ಯಾನನ್ನ ಕುಡ್ಲ ಬಿಡ್ದು ಬ್ಯಾಂಗ್ಳೂರು ಸೆಟ್ಲ್ ಆಪಿನಿ. ಕುಡ್ಲ ಯಾವ ಹೆಂಗೆ ಮಂಗಳೂರು ಬಿಟ್ಟು ಹೋಗ್ತಿದ್ದೇನೆ, ಬ್ಯಾಂಗ್ಳೂರಲ್ಲಿ ಸೆಟ್ಲ್ ಆಗ್ತಿದ್ದೆ. ಹಾಂ, ಕಂಪ್ಲೀಟ್ ಆಗಿದೆ. ಥ್ಯಾಂಕ್ ಯು ಸೋ ಮಚ್. ನೀವು ಹೇಳಿದ್ರಲ್ಲ ಬೇಗ 25K ಆಗ್ತದಂತ. ಇನ್ನೂ ನನಗೆ 25Kಯಲ್ಲಿ ಏನು ಸ್ಯಾಟಿಸ್ಫ್ಯಾಕ್ಷನ್ ಇಲ್ಲ. ನನ್ನದು ಗೋಲು ಎನ್ನ ಡೀಲ್ ಅನಗ ಮೇರು ಎಂಕ್ ಖುಷಿಟ್ ಅರ್ನ ಖುಷಿಕ್ ಎಂಕ್ ಒಂಜಿ ಡೈಮಂಡ್ದ ಮೂಗುತಿ ಕೊರ್ಪೆ ಅಂತ ಬಂದಿತ್ತೇರು ಅಲ್ವಾ. ಮೂಗುತಿದು ಡೈಮಂಡ್ ಮೂಗುತಿ ಕೊರ್ಪೆ ಬಂದಿತ್ತೇರು. ಬಾಕಿ ದಕ್ಲು ಮಿನಿ ಆತು ನಾಡ ಆಯ್ತಮ್ಮ ನನಗೆ ಕೊಡಿ ಎಂದು ಬಂತು ರಾಶಿ ಎಲ್ಲ ತಿಂದಾಯ್ತು. ವಾಟ್ ನೆಕ್ಸ್ಟ್? ಇನ್ನು ಸೀದಾ ಮನೆಗೆ ಹೋಗಿ ಇನ್ನೇನು ಬೇಕು ನಿಮಗೆ? ನನಗೆ ಏನು ಬೇಡ, ನನಗೆ ಸಾಕಾಯ್ತು. ಅದೇ ಒಂಜಿ ಪೀಸ್ ನಿಕ್ಲೇದು ಅನ್ಕೊಳ್ಳಿ. ಗೈಸ್ ನಮಸ್ತೆ, ಮಾತೆಂಚಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಅದು ಭಾರಿ ಖುಷಿ ಇಡುಲ್ಲೆ ದಾದಂದು ಬಂದಾಗ ಅಮ್ಮನ ಮೀಟ್ ಆವಂದಿಲ್ಲ. ಭಾರಿ ಸಮಯ ಇಡ್ಬೇಕ ಅಮ್ಮನ ಮೀಟ್ ಆವಂದಿಲ್ಲ. ಒಂಜಿ ತಿಂಗಳ ಸೊ ಇನ್ನಿತ ಬ್ಲಾಗ್ ನಿಕ್ಲಿಗೆ ಅಮ್ಮನೇ ತುಯರು ತಿಕ್ಕೊಂಡು ಅಂಚ ಬೊಕ್ಕ ಒಂಜಿ ಒಂಜಿ ಫೀಡ್ಬ್ಯಾಕ್ಲ ಒಂಜಿ ನಿಕ್ಲಿಗೆ ಪನ್ಪ್ಯಾನ್ ಎನ್ನ ಒಂಜಿ ಕ್ಲೈಂಟ್ ಇತ್ತಿರು ವಿದಿನ್ 2 weeks ಯಾರಿಗೆ ರಿಸಲ್ಟ್ ಬೈದಂಡು ದಾದಂದು ಪನಗ ಅರೆಗೆ ಮ್ಯಾರೇಜ್ ಫಿಕ್ಸ್ ಆದಿತ್ತನ್ಗೆ ಐಡ್ದಕ ವಿದೌಟ್ ರೀಸನ್ ಅರ್ನೊಂಜಿ ಫಿಯಾನ್ಸಿ ಪಾತೆನೇ ಬಿಡ್ದು 4 ಮೇಟ್ಲ ಬ್ಲಾಕ್ ದಿದ್ದಿತ್ತೇರಿಗೆ. ಸೊ ಅರೆಗೊಂಜಿ ಒಂಜಿ ಎನ್ನೊಂಜಿ ಕ್ಲೈಂಟ್ ಪೊಣ್ಣಗ ಒಂಜಿ ಮಸ್ತ್ ಟೆನ್ಷನ್ ಆದಿತ್ತನು. ಸೊ ಆ ಪೊಣ್ಣು ಎಂಡ ಸ್ವಿಚ್ ಬೋರ್ಡ್ ಬಕ್ಕ ಹೀಲಿಂಗ್ ಕೊಡ್ದಿತ್ತು ನಂಚಿನ ಆ ಪೊಣ್ಣಗ ಜಾಬ್ ಇಜ್ಜಂಡು. ಸೊ ಜಾಬ್ದಲ್ಲಿ ಇತ್ತೆ ಆಫರ್ ಬರೋದು ನನಗೆ ತುಲಿ ಮುಲ್ಪಾಯನ ಸ್ಕ್ರೀನ್ಶಾಟ್ ಮಾಡುವೆ ಫೀಡ್ಬ್ಯಾಕ್ ಆ ಪೊಣ್ಣನ ಐಡ್ದಕ ಆ ಪೊಣ್ಣನ ಫಿಯಾನ್ಸಿನ ಬರ್ಡೇ ತನಗೆ ಮುರಣಿ ಅಂಚ ಮಾತು ಮೇಟ್ಲ ಬ್ಲಾಕ್ ದೀತನ ನನ್ನ ಅಮ್ಮನ ನಂಬರ್ಡು ಫೋನ್ ಮಂತ್ ಪಂಡದು ಅಮ್ಮನ ನಂಬರ್ಡು ಫೋನ್ ಮಂತನಿಗೆ ಈ ಪೊಣ್ಣು ಆತನಗ ಆ ಹುಡುಗೆಲ್ಲ ಎಡ್ಡ ರೀತಿ ಪಾತಿರೆಗೆ ಐಡ್ದಕ ಆ ದಿನ ಅವೇ ನಂಬರ್ಡು ಪಾತಿರೆಗೆ ನೆಕ್ಸ್ಟ್ ಡೇ ಆಯೆ ಈ ಪೊಣ್ಣನ ನಂಬರ್ನ ಅನ್ಬ್ಲಾಕ್ ಮಂತದ್ದು ಪಾತಿರೆಗೆ. ಸೊ ಅವು ಒಂಜಿ ಸುಖ ಅಂತ ಕಂಡು ಅವು ಒಂಜಿ ಖುಷಿ ಅಣ್ಣೆಂಗೆ ದಯಗಂದು ಪನ್ನಗ ತುಲೆ ಈ ಪೊಣ್ಣುಲ್ಲ ಒಂಜಿ ಫಿಕ್ಸ್ ಆಯ್ಬಕ್ಕ ಆ ಒಂಜಿ ಆಣಗೆ ಒಂಜಿ ಮನಸ್ಸು ಕೊರ್ದುಪ್ಪಲು ಮಸ್ತ್ ಟೆನ್ಷನ್ ಇತ್ತು. ನಾವು ಒಂಜಿ ರಿಸಲ್ಟ್ ಬರ್ತನು ಅಂಚೆನೆ ನಿಕ್ಲ ಮಾತೇರ್ನ ದದಾಂಡಲ ಒಂಜಿ ಸಮಸ್ಯೆ ಇಪ್ಪುಂಡು. ಏದೋ ಜನಕ್ಕೆ ಬ್ಲಾಕೇಜ್ ಇಪ್ಪುಂಡು, ಮನಿ ಬ್ಲಾಕೇಜ್ ಇಪ್ಪುಂಡು, ಫಿನಾನ್ಷಿಯಲಿ ಪ್ರಾಬ್ಲಮ್ ಉಪ್ಪುಂಡು. ಅಂಚೆನೆ ಜಾಬ್ದ ಬರ್ಪುಲ ಕಲ ಕೋರಲಿ ಪ್ರಾಬ್ಲಮ್ಗೆ ಸೊಲ್ಯೂಷನ್ ಕೋರಲಿ ಇತ್ತೇನು ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ನಿಕಲ್ನ ಡೇಟ್ ಆಫ್ ಬರ್ತ್ ಮುಖಾಂತರವಾದ ಮೂಲಾಂಕ ಸಂಖ್ಯೆಯನ್ನು ಕನ್ಸಿಡರ್ ಮಂತ್ ಐತಮ್ ಇತ್ತೇನು ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ಕೊರೋದಿಲ್ಲ. ಸೊ ಹಿರೇಕರಣ ಬೋಡಿತು ನಾಡ ತುಲಿ ಮೂಲ ಸ್ಕ್ರೀನ್ ಇಡ್ತೋ ಜನ ನಂಬರ್ಗೆ ಇಂಕ್ ಬರ್ತದೆ ಕಾಂಟ್ಯಾಕ್ಟ್ ಆವಲಿ ಕಾಲ್ ಹತ್ತು ನಾಡ ಮೆಸೇಜ್ ಮಾಡ್ಕೊಳ್ಳಿ, ಚಾರ್ಜಸ್ ಇನ್ಕ್ಲೂಡ್ ಆದಪ್ಪು. ಓಕೆ. ಸೊ ಇನಿಯನ್ನ ಒಟ್ಟಿಗೆ ಅಮ್ಮ ಉಪ್ಪೇರು. ಸೊ ಅಮ್ಮನೊಟ್ಟಿಗೆ ಪೋಪುನ ಪತ್ತನ ಪೂರ ನಿಕ್ಲಿಗೆ ತುಯರು ತಿಕ್ಕೊಂಡು ಓಕೆ ಎಂಕಲ ಒಂಜಿ ಭಾರಿ ಸಡಗರ ಒಂಜಿ ಏಪರ ಆರೇನೋ ಒಂಜಿ ತೂತು ಜಪಣ್ಣದು ಅಂಚ ಎಸ್. ಓಕೆ ನಾನು ಆಲ್ರೆಡಿ ರೆಡಿ ಆತೇನು ಎನ್ನ ಎಲ್ಲಿಯ ಮಗೆ ಇಲ್ಲಡೆ ಇಲ್ಲ ಈಗ ನನ್ನ ಜುಲೈಡ್ ಕಾಲೇಜ್ ಸ್ಟಾರ್ಟ್ ಆಗ್ತೀನಿ ಅಂಚ ಇನಿ ಎನ್ನ ಮಲ್ಲ ಮಗಕ್ಕೆ ಕಾಲೇಜ್ ಒಂದು ಹೆಂಚಿನಾಗೆ ಪ್ರೊಫೆಷನಲ್ ಡೇಗೆ. ಸೊ ಒಂಜಿ ಫಾರ್ಮಲ್ಸ್ ಶರ್ಟ್ ಪೂರ ಪಾಡೋದು ಪೋಪಿನ ಆಯ್ಕೆ ಸಡಗರನ್ನೇ ಬೇತೇನೆ. ಸೊ ಭಾರಿ ಒಂಜಿ ಖುಷಿ ಪೋತೆ ಆಯ್ಲ ಇತ್ತೆ ಎಲ್ಲಿಯ ಮಗೆ ಇಲ್ಲಡೆ ಇಲ್ಲೇ ಆಯ್ ಜಾಸ್ತಿ ಪಿದೆ ಪೋಯರ ಪೂರ ಇಷ್ಟಪಡೋದು ಎಲ್ಲಿಯ ಮಗೆ ಈಜಿ ನಾನು ಆಯ್ಲ ಒಂಜಿ ಒಟ್ಟಿಗೆ ನೆಲೆ ತಂದ್ಕೊಂಡು ಹೋಗ್ಲಿ ಆಯ್ಗ ಇಲ್ಲಡು ಆಯ್ಗ ಒಂಜಿ ಲ್ಯಾಪ್ಟಾಪ್ ಇತ್ತು ನಾನು ಐಟೇ ಒಂಜಿ ಗೊಬ್ಬೊಂದು ಕುಲ್ವೆ ಅಂಚ ನಿಕುಲ್ಲ ತೂದುಪ್ಪರೆ ನಾನು ಪಂಪನ ಹೆಚ್ಚು ಜಾಸ್ತಿ ನಿಕುಲು ಆಡಿಯನ್ಸ್ ತೂಪರತ ವ್ಯೂವರ್ಸ್ ತೂಪರತ ನಿಕ್ಲಿಗೆ ಗೊತ್ತಾಪ ನನ್ನ ರಟ್ಟಿ ಜೋಕ್ಲನ ಗುಣ. ಓಕೆ ಬಕ್ಕ ಒಂಜಿ ಮಸ್ತ್ ಜನಕ್ಕೆ ಏನಿರು ಮೇಡಮ್ ಇರು ಹ್ಯಾಪಿ ಡುಪ್ಪರತ ಅದಾದ ಪಣ್ಣದು ನೆತ್ತ ಸೀಕ್ರೆಟ್ ದಯಗಂದು ಪನ್ನಗ ನಮ್ಮ ಫಿಝೂಲು ಟೆನ್ಷನ್ ಮನ್ಪೆರ ಬರಲಿ ನಮ್ಮ ಏಪಲ್ ಪಾಸಿಟಿವ್ ಅದು ಖುಷಿ ಟೆಪ್ಪುಡು ಪ್ರತಿ ಒಂಜಿ ದಿನಲಗೆ ನಮಕ್ಗೆ ಅವು ಒಂಜಿ ಹೊಸತ್ತು ಬಿಗಿನಿಂಗ್ ಅಂದರೆ ಇತ್ತೆ ಕೆಲದಕ್ಲು ಅನ್ಪಿರು ಮೇಡಮ್ ಎಂಕ್ ಏಪತ್ತುಂಡಲ ಕಷ್ಟನೇ ಎಂಕ್ ಲೈಫ್ಡು ಮಿತ್ತು ಬರ್ರೇನೆ ಆ ಪೂಜಾ ಎನ್ನ ಲೈಫ್ ಇಂಚೇನೆ ನಾ ಬಾಕಿದಕ್ಲು ಎಡ್ಡೆಡುಲ್ಲೇರು ಯಾನದಾಗಿ ಇಂಚ ಅಂತ ಪನ್ಪಿರು ತುಲೆ ಪ್ರತಿ ಒಂಜಿಲ ದೇವರು ನಿಕ್ಲಿಗೆ ಕೊರ್ಪುನಾಡ ಪ್ರತಿ ಒಂಜಿ ಮನುಷ್ಯಗ್ಲ ಒಂಜಿ ಕಷ್ಟ ಅಂದು ಪಂಡ ಮತ್ತೆ ನಿಕ್ಲೊಂಜಿ ಲಕ್ಕಿನೇ ನೋಡು ದಯದಿಂದ ಪಂಡಗ ನಿಕ್ಲಿಗೆ ಪಾಠ ಕಲ್ಪಾರೆ ನಿಕ್ಲ ಲೈಫ್ನು ಹೊಸತ್ತು ಅದು ಅಧ್ಯಾಯ ಸ್ಟಾರ್ಟ್ ಮನ್ಪೇರೆ ಅಂದ್ರೆ ನಿಕ್ಲೇನು ಚೂಸ್ ಮಂತದಕ್ಕೇರು ಅಯ್ಯೋ ಎಂಕ್ ದಯಗ ಕಷ್ಟ ಆಕುಲು ಎಡ್ಡೆಡುಲ್ಲೇರು ಯಾನ ದಯ ಇಂಚ ಮುಂದೆ ಪಂಡಗ ನಿಕ್ಲಿಗೆ ಕಷ್ಟ ಕೊಡ್ತೀನಿ ನಾನು ಸುಖದ ಗೊತ್ತು ಪೂಜೋಕೆ. ಸೊ ಕಷ್ಟ ಬತ್ತದ ಮಿತ್ತು ಬತ್ತಿನಾಗ ಇತ್ತ ಪುಲ್ಪೆನ ಜಾಸ್ತಿಗೆ ನಿಕ್ಲಿಗೆ ಒಂಜಿ ಖುಷಿ ಆಪುನು ಯಾನು ಇತ್ತು ಕಷ್ಟ ಬತ್ತದ ಅಟ್ ಲಾಸ್ಟ್ ಯಾನೊಂಜಿ ಲೆವೆಲ್ಗೆ ಬತ್ತೆ ಅಂತ ಪಣದು ನಿಕ್ಲು ಎದೆ ತಟ್ಟದ ಪನ್ಪರು ಪ್ರೌಡ್ ಫೀಲ್ ಮನ್ಪರು ಎಸ್ ಯಾನೊಂಜಿ ಎನ್ನಿನ ಕಾರ್ಯ ಯಾನು
ಮಂತೊಂದುಲೆ ಯಾನ್ ಎನ್ನಿನ ಕಾರ್ಯಗ ಆ ಒಂಜಿ ಗೋಲ್ಗೆ ಯಾನ್ ರೀಚ್ ಆಯ್ ಪಡೋದು ನಿಕ್ಕುಲೆ ಹೆಮ್ಮೆ ಪಡೋರು. ಸೊ ಏರ್ಲ ಡಿಸಪಾಯಿಂಟ್ ಆವಚ್ಚಿ ಏರ್ಲ ಗೇವ್ ಅಪ್ ಅನ್ಕೋಚಿ ಲೈಫ್ ಪನ್ನಿ ಬಕ್ಕೊಂಡತ ಕಷ್ಟ ಸುಖ ಉಪ್ಪುನನಿ ಕಷ್ಟ ಬತ್ತದಿ ಸುಖ ತಿಕ್ಕಿ ಬಕ್ಕ ಐತಾತು ಕುಲ್ಪೆ ನೋಡತ ಓಲ್ ಎಜ್ಜಿಂದ ಪನ್ಪ್ಯಾನ್. ಸೊ ಏರ್ಲ ಡಿಸಪಾಯಿಂಟ್ ಆವಚ್ಚಿ ಟೆನ್ಷನ್ ಮನ್ಕೋಚಿ ಡಿಪ್ರೆಷನ್ಗೆ ಪೋಚಿ ಇನಿ ಕಷ್ಟ ಉಂಡು ಓಕೆ ಇನಿತ ದಿನ ಎಲ್ಲೇ ಉಪ್ಪುಣೋದು ಪಣ್ಣದಿಜ್ಜತ ಕೆಲದಕ್ಕೂ ಇನಿತ ದಿನ ಬುಲ್ತೊಂದು ಪೇರು ಮಸ್ತ್ ಡಿಪ್ರೆಷನ್ ಬುಲ್ತೊಂದು ಪೇರು ಮನದನಿ ಖುಷಿ ಟುಪ್ಪೇರು ಅವೇ ಟೈಪ್ ಉಡಿ ತೆಪ್ಪು ಬುಕ್ಕುದ ಉದಾಹರಣೆ ಕೊಪ್ಪೆ ಒಂಜೇ ಪೇಜ್ ನಮ್ಮ ಸ್ಟ್ರಕ್ ಅದಪ್ಪ ನಿಜತ ನೆಕ್ಸ್ಟ್ ಊಟದ ಇಪ್ಪು ಏನತ್ತ ಸೇಮ್ ಅವೇ ಟೈಪ್ ನಮ್ಮ ಲೈಫ್ಲ. ಸೊ ಏರ್ಲ ಡಿಸಪಾಯಿಂಟ್ ಆವಚ್ಚಿ ಖುಷಿ ಟುಪ್ಪುಲೆ ಬಕ್ಕ ಮಸ್ತ್ ಜನ ಎತೋ ಜನ ಬೆನ್ಪುನ ಪಡಿಯಿಂದ ಉಣ್ಮಂತೊಂದು ಪೆರ್ತುಲೆ ಗುರುವಾರದ ಅಪಾಯಿಂಟ್ಮೆಂಟ್ಸ್ ಒಂದು ಜಾಬ್ದ ಡೈರೆಕ್ಟ್ ಕಂಪೆನಿದ ಮುಖಾಂತರವಾದ ನಿಕ್ಲಿಗೆ ಜಾಬ್ದ ಆಫರ್ ಬರ್ಪುನು ಏಜೆನ್ಸಿ ಥ್ರೂ ಪೋಚಿ ಡೈರೆಕ್ಟ್ ಕಂಪೆನಿ ಕಾನ್ಫರ್ಮ್ ಅಂತ ದುಪ್ಪುನು ಆ ನಂಬರ್ಗೆ ಗುರುವಾರ ಬರ್ಪುನು ಉದ್ಯೋಗಾವಕಾಶ ಪಣ್ಣದು ಐಟ್ ಒಂಜಿ ಡೈರೆಕ್ಟ್ ನಂಬರ್ಗೆ ಕಾಲ್ ಹಾಕ್ಲಿ ಅತ್ತು ನಾನು ಫುಡ್ದ ನಿಕ್ಲಿಗೆ ಇಂಟ್ರೆಸ್ಟ್ ಇತ್ತು ನಾಡ ನಿಕ್ಲಿಗೆ ಇಲ್ಲಡೆ ಫುಡ್ ಮಂತದು ಎಲ್ಲಿಯ ಝೀರೋ ಇನ್ವೆಸ್ಟ್ಮೆಂಟ್ ಕೆಲದಕ್ಕೂ ಎಡ್ಡೆ ಟೈಪ್ದ ಪಿಕ್ಕಲ್ ಮನ್ಪೇರು ಸಮೋಸ ಅವು ಸೊ ಬೆನ್ಪಿನಾಗ 10 ಸಾದಿ ಉಂಡು ಓಕೆ ನೆವನ ಪನೊಂದ್ಕೊಳ್ಳು ಎಂಕ ಅವು ಆಪುಜಿ ಎಂಕ ಕುಂದ ಆಪುಜಿಂದು ನಮಕ್ ನಮ್ಮ ಅನುಕೂಲಗೆ ತಕ್ಕ ನಮ್ಮ ಒಂದು ಅನ್ಕೊಡು ಅಕುಲು ಅಂಚ ಪನ್ಪೇರು ಮೊಕುಲು ಇಂಚ ಪನ್ಪೇರು ಅಂದ್ರೆ ಕೆಬಿಗೋರಚ್ಚಿ ಏರ್ಲ ಪನ್ನಕುಲು ನಿಕ್ಲದಲ್ಲ ಇಲ್ಲಿ ಬರ್ತದ ಸಾಂಕು ಜೇರು ನಿಕ್ಲ ಇಲ್ಲದ EMI ಕಟ್ಟು ಜೇರು ನಿಕ್ಲ ಇಲ್ಲ ಜೋಕುಲ ವಿದ್ಯಾಭ್ಯಾಸ ತೂಕು ಜೇರು. ಸೊ ಏರ್ನ ಏರ ನಕ್ಲ ಕೆಬಿಕು ಕೊರಚ್ಚಿ ನಿಕ್ಲಿಗೆ ದಾದ ಅವಡು ಲೈಫ್ ಅವೇನು ಅಚೀವ್ಮೆಂಟ್ ಒಂದು ಪೋಲಿ ಎಲ್ಲಿ ಬೇಲೆ ಅಂಡಲ್ಲ ಒಂದು ಚೀಪ್ ಬೇಲೆ ಯಂಕ ಆಪೂಜಿ ಪಂಡದೇನು ಪೆಪ್ಸಿ ಮನ್ಪೊಲಿ ಜ್ಯೂಸ್ ಮನ್ಪೊಲಿ ಮಜ್ಜಿಗೆ ಮನ್ಪೊಲಿ ಎಂಚಿನ ಅಲ್ಲ ಮನ್ಪೊಲಿ ನಿಕ್ಲಿಗೆ ಐಡಿಯಾಸ್ ಇತ್ತು ನಾನು ಓಕೆ. ಸೊ ಐಟಲ ಇನ್ಕಮ್ ಬನ್ನಾಗ ನಿಕ್ಲಿಗಳು ಒಂಥರ ಖುಷಿ ಅಪ್ಪನು ದಿನೊಟ್ಟು ಐನೂದು ಬೆಂದಿನ ಅಯ್ಯೋ ಇಂಕ ಐನೂದು ಬೆಂದೆತ ಎನ್ನೊಂಜಿ ಕಷ್ಟಕ್ಕೊಂಜಿ ಫಲ ತಿಕ್ಕಣತ ಪಣದು ನಿಕ್ಲಿಗೆ ಒಂಥರ ಉಮೇದು ಬರ್ಪುನು. ಸೊ ಅಂಚ ಇಲ್ಲಡೆ ಎತೋ ಜನಕ್ಕೆ ಇಲ್ಲಡಕ್ಕೂ ಒಂದು ಬೆನೋಲಿ ಹೌಸ್ ವೈಫ್ ಇಂಕ್ಲಿಗೆ ಬಿದೆ ಪಾಯರ ಕಣ್ಣನಿ ಬಿಟ್ಟು ಜರಿ ಪನ್ನಕ್ಲಿಗೆ ಟ್ಯೂಷನ್ ಕೋರೋಲಿ ಪಿಕಲ್ ಮನ್ಪೋಲಿ ಇಂಚ ಪುರ ಐಟಮ್ಸ್ ಪುರ ಮನ್ಪೊಲಿ ಆನ್ಲೈನ್ ಡೇರೆ ಗಾಂಡಲ ಒಂಜಿ ಆನ್ಲೈನ್ ಒಂದು ಮನ್ಪೊಲಿ ಆರ್ಡರ್ ಕೋರೋಲಿ ನಿಕ್ಲಿಗೆ ಇಂಚ ಬೋಡಿಗೆ ನಾನು ಫುಡ್ ಎಂಕ್ಲು ಮಂತು ಕೊರ್ಪ ಪಣ್ಣದು ಎತೋ ಜನ ಜಿಮ್ ಪೋಂದು ಪುರ ಅಕ್ಲಿಗೆ ಫುಡ್ ಬಣ್ಣ ಇಂಚಿನ ಫುಡ್ ಬಣ್ಣದ ಉಪ್ಪುನು ಹೈಜಿನಿಕ್ ಫುಡ್ ಬಣ್ಣದ ಉಪ್ಪುನು ಅವು ನಿಕ್ಲೆಗೆ ಆಕ್ಲೆಗೆ ಕೇನೋಲಿ ನಿಕ್ಲೆಗೆ ಬೋಡಿತು ನಾನೇ ಇಂಕ್ಲೇನು ಕಾಂಟ್ಯಾಕ್ಟ್ ಆನ್ಲೈನ್ ಪನೋಲಿ ಅವೇ ಟೈಪ್ದ ಹೈಜಿನಿಕ್ ಫುಡ್ ಎಟ್ಟೆ ಕ್ಯಾಲೋರೀಸ್ದ ಫುಡ್ನು ಪ್ಯಾಕ್ ಮಂತದ ನಿಕುಲೆ ಮಂತದ ಕೊರಲಿ ಐಕೆ ಈತು ಪಣ್ಣದ ಪ್ರೈಸ್ ಉಪ್ಪುನು ಅವೇನು ಮಂತ್ ಕೊರಲಿ. ಸೊ ಐಡಿಯಾಸ್ ಮಸ್ತ್ ಉಪ್ಪುಂಡು ಓಕೆ ಅಂಚ ಬೆಂದದ್ದು ತಿನ್ನಿ ಅಪಗ ನಿಕ್ಲೆಗಳು ಒಂಥರ ಖುಷಿ ಆಪುನು ಅಂಚ ಪ್ರತಿಯೊಂದು ಲೇಡೀಸ್ಗೆ ಎನ್ನ ಹೈಯೆಸ್ಟ್ ಫ್ಯಾನ್ಸ್ ಉಪ್ಪುನೆ ಲೇಡೀಸ್ ಮಾತ ಲೇಡೀಸ್ಗೆ ಏನು ಒಂಜೆ ಪನ್ಪಿನಿ ಬೆಂದು ತಿನ್ನಿ ಅಪಗ ಉಳ್ಳಾಡ್ದು ಒಂಜಿ ಆತ್ಮತೃಪ್ತಿ ಉಪ್ಪುಂಡು ಅಟ್ಲೀಸ್ಟ್ ಒಂಜಿ ಕಣ್ಣನಿಗೆ ಕಾಸು ಪಂದಿನಪ್ಪ ನಮ್ಮ ಕೈ ಹಿಡ್ದು ಕೊರ್ನಾಗ ಕಣ್ಣನಿಗ್ಲ ಖುಷಿ ಅಪ್ಪ ನಾವು ಎನ್ನ ಬೊಡೆದಿ ಇಲ್ಲಡು ಇದೇ ಪೋವಂದೆ ಇಲ್ಲಡು ಕುಲ್ಲುದಂಡಲ್ಲ ಬೇನೊಂದುಲ್ಲ ತಪ್ಪಣದು. ಸೊ ನಿಕ್ಲ ಕಣ್ಣನಿಗ್ಲ ಪ್ರೌಡ್ ಫೀಲ್ ಮನ್ಪಾಲೆ ಓಕೆ. ಸೊ ಯಾನ್ ಪಾತ್ರೊಂದಿತ್ತು ನಾನು ಮೂಲ್ಯ ಬಾಡಂಜೂರು ಬರ್ಸ ಬತ್ತದಿತ್ತು ರಾತ್ರಿಗಂತೆ ಎಂಕುಲು ಮಾಲ್ಗೆ ಹೋದಿತ್ತ ಅವಳು ದಡಬಡ ಮಿಂಚಿ ತೆಡಲಿ ಮಿಂಚಿ ವರ್ಷ ಬರ ಬಂದಾಗ ಅರ್ಧ ಹಸಿ ಅನ್ನು ಫುಲ್ಲು ಚಂಡಿ ಬಕ್ಕ ಒಂಜಿ ಒಂದು ರೇನ್ ಕೋಟ್ ಬತ್ತದಿತ್ತೇರೆ ಕಣ್ಣನಿ ಅవి ನೆಂಕೆ ಗುರಿಯರು ನೀ ಜ್ವರಟ್ಟು ಪೂರ್ಣ ನೆಂಕಿ ಬೇಪಾದ ಬಡನಕ್ಲೆ ಏರ್ಲಪ್ಪ ಬಡದು ಅಂಚೆ ಎಂಕು ನೀ ರೈನ್ ಕೊಡ್ಬಾರ್ದು ಯಾನು ನೀ ಗೊಂಗಾಲಗ ಬರ್ತದಿತ್ತೆ ಅವು ಒಂಜಿ ಸೀನ್ ನನ್ನ ಮಗೆ ಎಲ್ಲಿ ಮಗೆ ರೆಕಾರ್ಡ್ ಬಂತದಿತ್ತೆ ಫುಲ್ಲು ರೈನ್ ಕೊಡ್ಬಾರ್ದಿನ ಆನೆಗೆ ದೊಂಬು ಕೂಪಿನ ನನಗೆ ಉದಾಸೀನ ಹಾಕ್ತಾರೆ ಚಿನ್ನಾಣಲ್ಲ ಈ ದೊಂಬತ್ತೆ ಯಾನು ಬರ್ಸ ಬರ ನಟೊಂದಿಲ್ಲ ಹೆಂಗೆ ಬೇಕು ಬರ್ಸ ಬಂದು ಇಷ್ಟ ಕೆಲದಕ್ಲಿಗೆ ಬರ್ಸ ಬಂದು ಇಷ್ಟೇ ಜಾಣ ಹೆಂಗೆ ಬರ್ಸ ಇಷ್ಟ ತಂಪು ಉಪ್ಪುನತ ಸರಿ ಆಮೇಲೆ ನೆಟ್ಟೆ ಹೆಲ್ಮೆಟ್ ಅಮ್ಮನ ಇಲ್ಲ ಬೈದೆ ಅಮ್ಮನ ಐತೆ ಪಲಾವ್ ತುಲೆ ಫಸ್ಟ್ ಕ್ಲಾಸ್ ಒಂಜಿ ಪಲಾವ್ ದೀತೀರು ಪಲಾವು ಬಕ್ಕೊಂಜಿ ಪೈನಾಪಲ್ ಜ್ಯೂಸ್ ಉಂತುಲೆ ಬ್ಯಾಕ್ ಕ್ಯಾಮೆರಾ ಪಾಡ್ವೆ ತುಲೆ ಪೈನಾಪಲ್ ಜ್ಯೂಸ್ ಮಲ್ತು ದೀತೀರು ತುಲೆ ಪಲಾವ್ ಭಾರಿ ಶೋಕ್ ಆತನ ಟೇಸ್ಟ್ ಅದು ಅಂಚಿನರ್ನ ಕೈ ರುಚಿ ತೂ ಅಂದೆ ಮಸ್ತ್ ಟೈಮ್ ಮಾಡು ಅಂಚ ಒಂಜಿ ಬ್ಯಾಟಿಂಗ್ ಹಾಕೋ ಅಂದು ಇಲ್ಲ ಡೈಕಿ ಕಾಂಡೆ ದಾಲ ತಿಂದು ಬರ್ತದ ಇಜ್ಜಾನು ಭಾರಿ ಶೋಕ್ ಆತನ ಎಂತ ಕೈನು ಯಾನ್ ಪಾಪ ಪನನಿತ್ಯನ್ನ ಕೈ ಬೇನೆ ಉಂಡು ಯಾಕೆ ಅದು ಬೇನೆದೆನ್ನೆಲ್ಲ ಪತ್ತೊಂದು ಮೈದೀರು ಅಲ್ಪ ಅದು ಹಾಂ ಬಕ್ಕ ಪನ್ನಕ ಯಾನನ್ನ ಕುಡ್ಲ ಬಿಡ್ದು ಬ್ಯಾಂಗ್ಳೂರು ಸೆಟ್ಲ್ ಹಾಪಿನಿ ಕುಡ್ಲ ಯಾವ ಹೆಂಗೆ ಮಂಗಳೂರು ಬಿಟ್ಟು ಹೋಗ್ತಿದ್ದೇನೆ ಬ್ಯಾಂಗ್ಳೂರಲ್ಲಿ ಸೆಟ್ಲ್ ಆಗ್ತಿದ್ದೇನೆ ಅಮ್ಮ ತಿಳ್ತೊಂದು ಯಾನಂಚ ಪನ್ನಗ ಬ್ಯಾಂಗ್ಳೂರು ಎಡ್ಡಾಪುಣು ಬ್ಯಾಂಗ್ಳೂರು ಎಷ್ಟೋ ಜನ ಒಂದು ಬ್ಯಾಂಗ್ಳೂರು ಸೆಟ್ಲ್ ಆದುಲ್ಲೇರು ಈವನ್ ಎನ್ನ ರಿಲೇಟಿವ್ಸ್ ಇಲ್ಲ ಬ್ಯಾಂಗ್ಳೂರು ಸೆಟ್ಲ್ ಆದುಲ್ಲೇರು ಬ್ಯಾಂಗ್ಳೂರು ಇಲ್ಲಿ ಪುರದೇ ಇದ್ದೀರು ಅಂಚ
ನಾನು ಕುಡ್ಲ ಬಿಡ್ದು ಬ್ಯಾಂಗ್ಳೂರು ನನ್ನ ಸೆಟ್ಲ್ ಆಪಿನಿ 25K ನಿಮ್ಮದು ಹಾಂ ಕಂಪ್ಲೀಟ್ ಆಗಿದೆ ಕಾಂಗ್ರ್ಯಾಚುಲೇಷನ್. ಥ್ಯಾಂಕ್ ಯು ಸೋ ಮಚ್. ನೀವು ಹೇಳಿದ್ರಲ್ಲ ಬೇಗ 25K ಆಗ್ತದಂತ. ಇನ್ನೂ ನನಗೆ 25Kಯಲ್ಲಿ ಏನು ಸ್ಯಾಟಿಸ್ಫ್ಯಾಕ್ಷನ್ ಇಲ್ಲ. ನನ್ನದು ಗೋಲು ತುಂಬ ಹೈ ಇದೆ. ನನಗೇನೋ 1000 ಬೇಕನ್ಸುತ್ತೆ, ಅದ್ರಲ್ಲಿ ಬನ್ನಿ ಆದಷ್ಟು ಬೇಗ ಆಗಲಿ ಅಂತ ನೀವು ಸಹ ನನಗೆ ಒಳ್ಳೆ ದೊಡ್ಡ ಪಾರ್ಟಿ ನಾನೇ ಕೊಡ್ತೀನಿ. ಹೌದು, ಯಾಕಂದರೆ ಸಣ್ಣ ಸಣ್ಣ ಇದರಲ್ಲಿ ಖುಷಿ ಪಡ್ಲಿಕ್ಕೆ ಆಗೋದಿಲ್ಲ. ಅದಕ್ಕೋಸ್ಕರ ನಾನು ಸೆಲೆಬ್ರೇಷನ್ ಕೂಡ ಮಾಡಲಿಲ್ಲ. ನಾನು ಈಜಿನ 25K ಕಂಪ್ಲೀಟ್ ಆನಾಗ ಪೂರ ಕೇಕ್ ಪೂರ ಪತ್ತದ ಸೆಲೆಬ್ರೇಷನ್ ಮನ್ಪೇರು ಹೆಂಗೆ 25K ದಾಲ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ ಅದಕ್ಕೋಸ್ಕರ ಒಂತೆ ಮಲ್ಲ ಆವಡ್ ಸಬ್ಸ್ಕ್ರೈಬರ್ ಕೌಂಟ್ ಜಾಸ್ತಿ ಅನ್ನಾಗ ಮನ್ಪೊಲಿ ಈಜಿನ ನಮಕ್ಲ ತುಂಬಿಜ್ಜಿ ಯಾನು ಏಪಲ ಎಲ್ಲಿಯ ಪೂರ ವಿಷಯಗೆ ನಾನು ಸೆಲೆಬ್ರೇಷನ್ ಮನ್ಪುಜಾನು. ಫಸ್ಟ್ ಪೂರ ಸ್ಟಾರ್ಟಿಂಗ್ ನಮ್ಮ ಎಂಟ್ರಿ ಅನ್ನಾಗ 1K ಅನ್ನಾಗ 5K ಅನ್ನಾಗ ಪೂರ ಭಾರಿ ಖುಷಿ ಇತ್ತೆ. ಹೆಂಗೆ 25K ಪೂರ ಅವು ಪೂರ ದಾಲ ಒಂದಿಜ್ಜಿ ನಮ್ಮ ಏಪಲ್ ಉಂಡದ ನಮ್ಮ ಏಮು ಮಲ್ಲೆಕ್ ದಿಯೋಡು ಎಲ್ಲಿಯಡು ಪೂರ ಖುಷಿ ಪಡ್ಯಾರ ಬಲ್ಲಿ ಮಲ್ಲೆಕ್ ದಿಯೋಡು ಅಪ್ಪಗ ನಮಕ್ಲ ಒಂಜಿ ಹಠ ಬರ್ಕೊಂಡು ಹೆಚ್ಚಿಗೆ ಮನ್ಪರೆ ಅಂತಂದು ಪೋಲಿ ಬಕ್ಕ ನಮ್ಮ ಸತ್ಯ ರೀತಿನ ಸೀದಡಿತಿನ ನಮ್ಮ ನಂಬಿನ ದೈವ ದೇವರು ಅಂಚಿನ ಜನಕ್ಲನ ನಿಕ್ಲನ ಎತೋ ಜನದ ಪಾಪ ಎಂಕ್ ಬ್ಲೆಸ್ಸಿಂಗ್ ಉಂಡು ನಿಕ್ಲ ಮಾತೇನಲ್ಲಿ ಎಂಕ ಆಶೀರ್ವಾದ ಉಂಡು ಅಂಚಾದೆ ಆಯ್ನಾತ್ ಬೇಗ ಎದುರೆದುರು ಬೋರ್ಡ್ ಬಣ್ಣದ ನಿಕ್ಕುಲ್ ಒಂಜಿ ಆಯ್ನಾತ್ ಸಪೋರ್ಟ್ ಮನ್ಪ್ಲೆ ಫ್ರೆಂಡ್ಸ್ ಒಂಜಿ ಮಲ್ಲ ಮಟ್ಟಡ್ ಒಂಜಿ ಸಬ್ಸ್ಕ್ರೈಬ್ ಕೌಂಟ್ ಜಾಸ್ತಿ ಅಂಡ ದೇವರ ಎತ್ತಣ್ಣ ನಿಕ್ಲೆ ಮಾತೇರಗ್ಲ ಎತೋ ಜನ ಪಾಪ ಎನ್ನ ಎಡ್ಡೆ ಒಂಜಿ ವೆಲ್ ವಿಷರ್ ಎನ್ನ ಒಂಜಿ ಫ್ಯಾಮಿಲಿ ಫ್ರೆಂಡ್ಸ್ ಲ ಕಾತಿರು ಅಕ್ಲೆ ಮಾತರೆಗ್ಲ ಲೆತ್ತದ ಒಂಜಿ ವನಸ್ ಪಾಡ್ಪವೇನು ಒಂದು ಎನ್ನ ನಿಕ್ಲೆಗೆ ಭರವಸೆ. ಓಕೆ, ಸೊ ಆಯ್ನಾತ್ ಬೇಗ ಒಂಜಿ ಸಪೋರ್ಟ್ ಮನ್ಪುಲಿ ಒಂಜಿ ಸಬ್ಸ್ಕ್ರೈಬರ್ ಕೌಂಟ್ ಉಂಡತ ಅವಂತೆ ಜಾಸ್ತಿ ಅವಡೆ ಎಂಕಿ ಇತ್ತೆಟ್ಟು ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ ಅದಕ್ಕೋಸ್ಕರ 25K ಸೆಲೆಬ್ರೇಷನ್ ಮನ್ತುಜಿ ಮಸ್ತ್ ಜನ ಪಂಡಿರು ಒಂಜಿ ಕೇಕ್ ಕಟಿಂಗ್ ಮನ್ಪುಲೆ ಮೇಡಮ್ ಅಂಚ ಮನ್ಪುಲೆ ಇಂಚ ಮನ್ಪುಲೆ ಎಂದು ಇಜ್ಜಿ ನಾ ಎಲ್ಲೆಲ್ಲಿಯ ವಿಷಯ ಪೂರ ಇಂಕ ಆತು ಒಂದಿಜ್ಜಿ ಬಕ್ಕ ನಿಕ್ಕುಲು ತೂದೆ ಪರ ಇಂಕ ಗತ್ತಲೆ ಇಜ್ಜಿ ಎತೋ ಇತ್ತಿನ ಕುಲು ತುಂಬಿದ ಕೊಡ ತುಳುಕುದಿಲ್ಲ ಎತೋ ಜನ ಒಂದು ಎಡಟ್ಟೆ ಒಂಜಿ ಸಾಧನೆ ಮಲ್ದಿನ ಕುಲ್ಲೇರು ಯೂಟ್ಯೂಬ್ಡು ಅಕುಲ್ ಸಮೇತ ತೂಲೆ ಪಿನ್ ಡ್ರಾಪ್ ಸೈಲೆಂಟ್ ಉಡುಪೇರು. ಸೊ ನಮ್ಮ ಮಿತ್ತು ಸ್ಥಾನಗೂ ಪೋನಾಗ ನಮ್ಮ ಪಾತೆರ ಮೌನ ದುಪ್ಪೋಡು ನಮ್ಮ ಮಂತದು ತೂಪೋಡು ಪಾತೆರೋ ನಿತ್ತಿನಾಡ ನಮ್ಮನೆ ಗತ್ತು ಮಂತೋ ನಿತ್ತಿನಾಡ ಪೂಜಿ ಅಂಚ ನಿಕುಲು ಎನ್ನ ವ್ಯಕ್ತಿತ್ವವನ್ನು ತೂದುಪ್ಪರೆ ನಾನು ಪನೋಡು ಪಂಡದು ದಾಲ ಇಜ್ಜಿ ಅಂಚದು ಎನ್ನ ಒಂಜಿ ಗುಣನ್ ಮೆಚ್ಚಿದೆ ತೋ ಜನ ಪಾಪ ಫ್ಯಾಮಿಲಿ ಫ್ರೆಂಡ್ಸ್ ಎಲ್ಲ ಕಾತೇರು ಅಂಚ ನನ್ನೆಲ್ಲ ಒಂಜಿ ಎದುರೆದು ಕೋನಲ್ಲಿ ಮಾಡಿದೆ ಅನ್ನಿಕ್ಲೆ ಮಾತಿರಲ್ಲ ರಿಕ್ವೆಸ್ಟ್ ಮಂತಂದಲ್ಲೇ. ಸೊ ಅಮ್ಮೆಲ್ಲ ರೆಡಿಯೇ ಇರುತ್ತೆ ಎಂಗ್ಳೊಂಚೂರು ಪಿದೆ ಪೋ ಭಾರಿ ಸಮಯದ ಬಕ್ಕ ಇಲ್ಲ ಎಂಟ್ರಿ ಡ್ಯಾನ್ಸ್ ಮಾಡ್ತಾರೆ ತುಳಿಗೆ ಫುಲ್ಲು ಫ್ಯಾನ್ ಅಡಿಟೆ ಉಂಟದೆ ಆನಲ್ಲ ಬೆಗರ್ತೀನಿ ತುಳಿಗೆ ಇಂಚ ಊರು ಪೂರ ಜಾತೊಂದು ಮೇರು ಮೂಲದಲ್ಲಿರು ಎನ್ನ ಕ್ಯಾಮರಾಮನ್ ಮೇರು ಒಂಜಿ ಸಲ ಮನ್ಪುನಾಗ 2 ಸಲ ಮನ್ಪುನ ಇನ್ನೂ ಸಹ ಮಾಡು ಬರೋದಿಲ್ಲೇರು ಎಂಕ್ ವರ್ಷದ ಟೈಮ್ ಡಾಡ ಚಳಿ ಪುನಃ ಅಪಗಂಡ 7 ಸಲ ಮನ್ಪುಲೆ ಹಿಂಗೆ ಶೆಕೆದ ಆಪುಜಿ ತುಳಿ ಮುಂಚೆ ಬೆಗರು ಜತ್ತೊಂದುಂಡು ಮೇರು ಮಾಡು ಇನ್ನೊಂದು ಸಲ ಮಾಡೋದು ನೆನಪುಲೇಜಿ ನೀರ್ಲ ಕನದಿಜ್ಜಿ ಹೆಂಗೆ ಬಗ್ಗೆ ಬಾಜಿಲಾಪು ಜಾಸ್ತಿ ಡ್ಯಾನ್ಸ್ ಮಂತೊಂದಿತ್ತು ನಾನು ಅಂಚ ಅಂತೂ ಇಂತೂ ನೀ ಮರಾಠಿದ ಮಂತೇನು ಹೆಂಗೆ ಮರಾಠಿ ಹೆಚ್ಚಿನ ಪನ್ಪೇರು ಈ ಹೃದಯ ಜಾಸ್ತಿ ಮರಾಠಿ ಮನ್ಪುನ ತುಳು ಮನ್ಪೇರ ಅಪ್ಜ ಕನ್ನಡ ಮನ್ಪೇರ ಅಪ್ಜ ಅಂದು ಅಂಚೆ ಪನ್ಪುನ ಕುಲೋರ ಶಾರ್ಟ್ಸ್ಗೆ ಪೋಲೆ ಎನ್ನ ಡಾನ್ಸ್ಗೆ ಒವೇ ರೀತಿಯ ಲ್ಯಾಂಗ್ವೇಜ್ ಇಜ್ಜಿ. ಓಕೆ, ಡಾನ್ಸ್ಗೆ ಖಾಲಿ ಕಲೆ ಮಾತ್ರ ಅವೇ ಒಂದು ಲ್ಯಾಂಗ್ವೇಜ್ ಒಂದೇ ಲ್ಯಾಂಗ್ವೇಜಿಂದ ದಾಲೇಜಿ ಡ್ಯಾನ್ಸರ್ ನಕ್ಲಿಗೆ ಓ ಲ್ಯಾಂಗ್ವೇಜ್ ಇಲ್ಲ ಹಾಪುಣೆಂಕ್ಲಿಗೆ. ಓಕೆ, ತುಳುಟ್ಲ ಮಂತದೆ ಕನ್ನಡಟ್ಲ ಮಂತದೆ ಪೂರ ಟೈಪ್ದ ಲ್ಯಾಂಗ್ವೇಜಸ್ ಎನ್ನ ಶಾರ್ಟ್ಸ್ ಉಂಡು. ಸೊ ಮಾತಿರ್ಲೋರ ತೂಲೆ ಖಾಲಿ ಒಂಜಿ ಡ್ಯಾನ್ಸ್ನ ತೂದು ಅವೇನು ಖಾಲಿ ಇರಿಗೆ ಮರಾಠಿ ಡ್ಯಾನ್ಸ್ ಗೊತ್ತು ಅಂಚ ಬರಕ್ಕೆ ಏನು ಹಚ್ಚಿ ಪೂರ ಟೈಪ್ದ ಶಾರ್ಟ್ಸ್ ಮಂತದೆ ಅಲ್ವಾ. ಡ್ಯಾನ್ಸಲ್ಲಿ ಯಾವುದಾದ್ರು ಲ್ಯಾಂಗ್ವೇಜ್ ಇಲ್ಲ, ಡಾನ್ಸ್ಗೆ ಒವೇ ರೀತಿಯ ಲ್ಯಾಂಗ್ವೇಜ್ ಇಜ್ಜಿ ಡ್ಯಾನ್ಸರ್ ನಕ್ಲಿಗೆ ಆ ಟೈಪ್ದ ಡ್ಯಾನ್ಸ್ ಎಲ್ಲ ಮನ್ಪೇರಬ್ಲು ಲ್ಯಾಂಗ್ವೇಜಿನ ಪ್ರಾಮುಖ್ಯತೆ ಕೊಪ್ಪುಜಿರು. ಓಕೆ, ಹೆಂಗೆ ಮಸ್ತ್ ಇಷ್ಟ ಮರಾಠಿ ಹೇಗೆ ಪನ್ನಾಗ ಹೆಂಗೆ ಮಸ್ತ್ ಪಣ್ಣ ಬೀಟ್ಸ್ ಆ ಟೈಪ್ ಹುಡುಕೊಂಡು ಅದಕ್ಕೋಸ್ಕರ ಜಾಸ್ತಿ ಮರಾಠಿ ಲೈಕ್ ಮಾಡ್ಕೊಂಡು. ಸೊ ಒಂಜಿ ಡಾನ್ಸ್ ಮಂತೆ ಅವೇನು ಶಾರ್ಟ್ಸ್ ತುಲೆ. ಓಕೆ, ತುಲೆ ಫುಲ್ ಬೇಕಾದ್ದು ಚಂಡಿ ಮುದ್ದೆ ಅದು ಗೊತ್ತೆ ಆಂಡ್ ಒಂಜಿ ಡ್ಯಾನ್ಸ್ ಆಂಡ್ ಎಬ್ಬೋ ದುಂಬುಡು ತೂಲೆಗೆ ನನ್ನ ಮುಖ ನೋಡಿ ಅಂತ ಕಪ್ಪದದು ಬಿಸಿಲಿಗೆ ಎಬ್ಬೋ ಬಕ ಈ ಮುಲ್ಪದ ಸೆಕೆ ಉಣ್ಣದ ಮೇರೆಗೆ ಬ್ಯಾಂಗ್ಳೂರ್ದಾರಿಗೆ ಮುಲ್ತ ಮಂಗ್ಳೂರ್ದ ಸೆಕೆ ಉಣ್ಣದ ಆಪುಜಿಗೆ ಮೇರ್ನ ಮಗಲ್ ಮುರಾಣಿ ಬತ್ತಿರ್ತೀರ ಅಂಚ ಮಗಲಿಗೆಲ್ಲ ಫುಲ್ಲು ಸೆಕೆಗೆಲ್ಲ ನಿಮ್ಮ ಮಗಳಿಗೆ ಹೇಗೆ ಆಗ್ತದೆ ಮಂಗಳಿಗೆ ಮಗಲಿಗೆ ಫುಲ್ಲು ಮೀಟ್ ಬೆಗಾರ್ ಜತ್ತು ಇತ್ತನ್ಗೆ ಅಂಚ ಬ್ಯಾಂಗ್ಳೂರ್ದ ಅಲ್ಪ ಕೂಲ್ ಅಟ್ಮಾಸ್ಫಿಯರ್ ಆತೊಂಜಿ ಗೊತ್ತಾವ ಅಲ್ಲ. ಅಲ್ಲಿ ಬ್ಯಾಂಗ್ಳೂರಲ್ಲಿ ಎಷ್ಟು ಗೊತ್ತಾಗೋದಿಲ್ಲಲ್ಲ, ಬ್ಯಾಂಗ್ಳೂರು ಗೊತ್ತಾಪುಜಿ ಮುಲ್ಪ ಬಕ್ಕ ಕುಡ್ಲಡು ಪೂರೆಗ್ಲ ನೀರದ ಅಭಾವ ಸ್ಟಾರ್ಟ್ ಆಗ್ತಾನೆ ನಾಳೆ ಎಂಕ್ಲಿಗೆ ದೇವರನ ನೀರದ ಒಂಜಿ ಅಭಾವ ಇಜ್ಜಿದೆ ಪಣ್ಣ ಎಂಕ್ಲ ಒಂದು ಸಂಪುಂಡು
ಅಪಾರ್ಟ್ಮೆಂಟ್ ಅಂಚ ನೀರುದೊಂಜಿ ಕೊರತೆ ಇಜ್ಜಿ ದುಂಬು ಪೂರ ಉಂಡತೆ ಎಂಕುಲ್ಲ ಬೇತೆ ಕಡೆ ಇಟ್ಟು ರೆಂಟ್ ದಲ್ಪ ಉಪ್ಪುನ ಅಪಾರ್ಟ್ಮೆಂಟ್ ಉಪ್ಪುನ ಕಾಸು ಕೊಡ್ದು ತಪ್ಪ ಒಂದಿತ್ತ ಫ್ಲಾರಿಡ್ ಅಂಚ ನೀರದ ಈ ಟೈಮ್ ಮಸ್ತ್ ನೀರದ ಪೂರ ಅವ ಉಪ್ಪುನು ಮಸ್ತ್ ಎಂಕುಲಿತ್ತೆ ಫಾರಮ್ ಹಾಲು ಬರೋದಿಲ್ಲ ಪಬ್ಬಾಸ್ ಐಸ್ ಕ್ರೀಮ್ ತಿನ್ಕ ಬಂಡೇರು ಮೇರು ದೇಪಣ್ಣ ವನಸ್ ಮನ್ ಪೂಜೆ ಅಂದ ಮೆರ್ನ ಇಲ್ಲಡೆ ಪಲಾವು ತಿಂದು ಗಟ್ಟಿ ಆತನು ಬಂಜಿ ಹೆವಿ ಉಂಡು ಐಕೆ ಐಸ್ ಕ್ರೀಮ್ ತಿನ್ಕಂದು ಶೆಕೆಗೆ ಐಸ್ ಕ್ರೀಮ್ ಬೆಸ್ಟ್ ವನಸ್ ಸೇರುಜಿ ಅಂಚ ಇಲ್ಲ ಬರೋದಿಲ್ಲ ಇದು ಈ ಕಡೆಯಿಂದ ಸಾಕ್ತದೆ ಆ ಕಡೆಗೆ ಮತ್ತೆ ಆಚೆಗೆ ಹೋಗ್ಬೇಕು. ತುಲೆ ಬಬ್ಬಾಸ್ಗೆ ಬೈದ ತುಲೆ ನೈಟಿದ ಪೊರ್ತುಡು ನೆತ್ತೊಲೆ ಪೊಗ್ಗೆರ ಬುದಿ ಡೇ ಟೈಮ್ ಉಡಂತೆ ಖಾಲಿ ಉಂಟು ತುಲೆ ಡೇ ಟೈಮ್ ಮಕ್ಕಳು 2 ಸಲ ಬೈದಿದ್ದೆ ಅಲ್ವಾ ಮಗಳು ಸಹ ಮಗಲ್ಲ ಬರ್ತದಿತ್ತಲ್ವಿ ಅಲ್ವಾ ಮಗಳಿಗೆ ಇಷ್ಟ ಅಲ್ವಾ ಐಸ್ ಕ್ರೀಮು ಮಗಳಿಗೆ ಇಷ್ಟ ಒಂಜಿ ಪೀಸ್ ನಿಕ್ಲೇದು ಅನ್ಕುಲೆ ತಂಪು ತಂಪು ಕೂಳು ಕೂಳು ಎಲ್ಲ ತಿಂದಾಯ್ತು. ವಾಟ್ ನೆಕ್ಸ್ಟ್? ಇನ್ನು ಸೀದಾ ಮನೆಗೆ ಹೋಗಿ ಇನ್ನೇನು ಬೇಕು ನಿಮಗೆ? ನನಗೆ ಏನು ಬೇಡ, ನನಗೆ ಸಾಕಾಯಿತು. ಇಷ್ಟೇ ಫುಲ್ ಹೆವಿ ಆಗಿದೆ. ಮನೆಯಲ್ಲಿ ಪಲಾವ್ ತಿಂದೆ, ನಿಮ್ಮ ಮನೆಯಲ್ಲಿ ಪೈನಾಪಲ್ ಜ್ಯೂಸ್ ಕುಡಿದೆ, ಅಷ್ಟೇ ಗಟ್ಟಿ ಆಯಿತು. ಎಲ್ಲ ಹೋಟ್ಲ್ ಐಟಮ್ ತಿಂದಿದ್ದೀರಾ? ಅದು ಪಲಾವ್ ನೀವು ಮನೆಯಲ್ಲಿ ಮಾಡಿದಲ್ಲ, ಅದು ಒಳ್ಳೇದಿತ್ತು. ಹೋಟ್ಲ್ ಐಟಮ್ ಯಾವಾಗ? ಹೋಟ್ಲದೇ ಐಟಮ್ ಅದು ಎಲ್ಲ. ಯಾವುದು ಪಲಾವ? ಆದರೆ ಮಾಡಿದ್ದು ನೀವಲ್ಲ ಮನೆಯಲ್ಲಿ. ಮತ್ತೆ ಹಾಗೆ ಇನ್ನು ಹೋಗೋದಲ್ಲ. ಸರಿ ಆಂಡು ಬಂಜಿ ಫುಲ್ ಆಂಡು ಮೆರ್ನ ಇಲ್ಲಾಡು ತಿಂದು ಬತ್ತಿನೇ ಅವು ಹೆವಿ ಆಗಿತ್ತು. ಬಕ್ಕೊಂಜಿ ಪಿಜ್ಜಾ ಇತ್ತು, ಪಿಜ್ಜಾ ಒಂಜಿ ಸ್ಲೈಸ್ ತಿಂದೆ ನಾನು. ಬಕ್ಕ ಐಸ್ ಕ್ರೀಮ್ ಹೆವಿ ಆತು, ಗಡ್ಬಡ್ ತಿಂದೆ. ಶೂಕಿತ್ತು ಮಕ್ಕಳ ಪಬ್ಬಸ್ದಾಕನ ಫಾರ ಮಾಡು ಅಂತ ಆಂಡು ಇಲ್ಲಗ ಮೆರ್ನ ಇಲ್ಲಗ ರೀಚ್ ಆದು ಒಂಜಿ ಕೋಲ್ಡುಲ ಪರಿಯನು ನನ್ನ ಇಲ್ಲಗ ಪಿದಾಡ್ನಿ ಅಂಚೆ ನಾನು ಮುರಾಣಿ ಇಂಜಿ ಪಂದಿತ್ತೆತ ಎನ್ನ ಡೀಲ್ ಅನಗ ಮೇರು ಎಂಕ್ ಖುಷಿಟ್ ಅರ್ನ ಖುಷಿಕ್ ಎಂಕ್ ಒಂಜಿ ಡೈಮಂಡ್ದ ಮೂಗುತಿ ಕೊರ್ಪೆ ಅಂತ ಬಂದಿತ್ತೇರು ಅಲ್ವಾ. ಮೂಗುತಿದು ಡೈಮಂಡ್ ಮೂಗುತಿ ಕೊರ್ಪೆ ಬಂದಿತ್ತೇರು. ಬಾಕಿ ದಕ್ಲು ಮಿನಿ ಆತು ನಾಡ ಆಯ್ತಮ್ಮ ನನಗೆ ಕೊಡಿ ಇಂದು ಪಂತುಯಿರು ಆಶೆಡು ಆಂಡ ಎಂಕ ಆಶೆ ಇಜ್ಜಿ ಗೊತ್ತಾಂಡ ಅಂಚಿನ ಆಶೆಕ್ ನಾಡ ಬಾಕಿದ ಕೆಲವು ಬ್ಯಾಡ್ ಇಂಟೆನ್ಷನ್ ಒಪ್ಪಿರು ದೋಚುನಕ್ಲು ಉಪ್ಪಿರು ಆಂಡ ಎನ್ನ ಕ್ಯಾರೆಕ್ಟರ್ ಅಂಚತ್ತು. ನನಗೆ ಮೇಯ್ನ್ ಬೇಕಿರೋದು ಪ್ರೀತಿ ವಿಶ್ವಾಸ ಅಷ್ಟೇ. ನಾನು ದುಡ್ದದು ಎಂಕ ಯಾನು ಬೆಂತಿನ ಕಮಿಷನ್ ಕರೆಕ್ಟ್ ಪಾಪ ಕೊಡ್ತೇರು, ಇನ್ ಟೈಮ್ ಕೊಡ್ತೇರು. ಐಕೋಸ್ಕರ ಒರಿಯನ ಒಂಜಿ ಫ್ರೆಂಡ್ಶಿಪ್ ಅತಿವಕ್ಕ ಒಂಜಿ ವ್ಯವಹಾರ ಅವಡು ಅರ್ನೊಂಜಿ ಫ್ಯಾಮಿಲಿ ಮೆಂಬರ್ಲಕ್ಕೆ ಯಾನುಲ್ಲೆ ಅಂಚ ಎಂಕ ಅವ ಪಂಡ್ರ ಬಡಿತನು ಮುಂಕುತಿ ಬಾಕಿದಕ್ಕೆ ಮಿನ್ನಾಡ ಕೊರ್ಲಿ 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 ಬಣ್ಣದ ಆ ಸೈಡ್ ಪಂತುವಿರು ಅಲ್ವಾ. ಬಾಕಿಯವರು ಆಗ್ತಿದ್ರೆ ಮೇರಾದ ಪಾಪ ಕುದ್ದು ಕೇಂದಿತ್ತೀನಿ ನಾನು ನಿಮಗೆ ಎನ್ನ ಅಪ್ಪಗೊಂಜಿ ದೀಪಾವಳಿದ ಟೈಮ್ ಏನೊಂಜಿ ದೀಪದಿಂದ ದೀಪವ ಅವೊಂಜಿ ಸಾಂಗ್ ತುದಿತ್ತೇರ್ಗೆ ಅಪ್ಪಗೆ ಎನ್ನ ತುಲೆ ಒಂದು ತುಲೆ ಮೂಗುತಿ ಸ್ಟೋನುದನೆ ಶೈನಿಂಗ್ ಉಂಡು ಆತನಗಾರ ಈ ಒಂಜಿ ಮೂಗುತಿ ಎನ್ನ ಸ್ಟೋನುದನೆ ಮೂಗುತಿ ಉಂಡು ಇನ್ನೇನು ತೂದಾರ ಪಾಪ ಪಂತೀನಿ ನಿಂಗೆ ನಾನು ಡೈಮಂಡಿದ್ದು ಮೂಗುತಿ ತೆಗೆದು ಕೊಡ್ತೀನಿ ಅಪ್ಪಗ ಏನು ಬೇಡ ಅಂತ ಪಂತೆ. ಮೇಷರಾಶಿದಕ್ಲು ಹೆಚ್ಚಿನಕ್ಲು ಸ್ವಾಭಿಮಾನಿಲಿ ಒಪ್ಪಿರು ಒರಿಯನ ತಿಕ್ಕೊಂಡು ಬಣ್ಣದು ಲೂಟುನ ಕ್ಯಾರೆಕ್ಟರ್ ಪೂಜೆ ಮೇಯ್ನ್ ಪಂಡ ಎಂಕ್ಲೆಗೆ ಪ್ರೀತಿ ಗೊಪ್ಪಿರತ್ತ ಇತ್ತದ ಕಾಲೋಡು ಪ್ರೀತಿ ತಿಕ್ಕುನ ಭಾರಿ ಒಂಜಿ ರೇರ್ ಅಂಚಿನವ್ಲು ಎಂಕ್ ಎಡ್ಡೆ ಪ್ರೀತಿ ಕೊರ್ಪಿರತ್ತ ಮೇರು ಎಂಕ ಹಿಡ್ದು ಮಿತ್ತು ಬೇತೆ ದಾಲ ಬುಡ್ಚಿ ಯಾನ್ ಬೆಂದಿನ ಕಾಸ ಎಂಕ್ ಬರ್ಪುಣ ತಾತಿ ಅವು ಎಂಕ ಆರೊಂಜಿ ಅರ್ನ ಫ್ಯಾಮಿಲಿ ಮೆಂಬರ್ಲಕ್ಕೆ ನಾನು ತೂ ಒಂದಿಲ್ಲೇರು ಅಪ್ಪಗ ನಮ್ಮಲ್ಲೊಂಜಿ ಧರ್ಮ ಪುಣ ಅಕ್ಲೆಗ್ಲ ಅದೇ ರೀತಿದ ಪ್ರೀತಿ ಕೊರಡು ಪಣ್ಣದು ಅಂಚ. ಸೊ ಯಾರು ನನಗೆ ಇಲ್ಲಾಗ ಬಿದಾಡೊಂದಿಲ್ಲೆ ಎಂತ ಹೇಳಿಕೊಂಡೆ ಎಂತಾದರೂ ಆರು ಸಾಕಾದು ಗೊತ್ತುಂಟು ಟಯರ್ಡ್ ಆತನು ಫುಲ್ಲು ಎನ್ನಲ್ಲ ಮೋನಿಪುರ ತುಲೆಗೆ ಅಂಚ ನಾನು ಇತ್ತೆ ಇಲ್ಲ ಕೊಂಚಿ ಪೋದು ಫಸ್ಟ್ ಒಂಜಿ ಜೆಪ್ಪು ಎಡ್ದು ಕೊಂಚ ಲಕ್ಕದೊಂಜಿ ಚಾಪರ್ಪಿನೊಂಜಿ ಕಾರ್ಯಕ್ರಮ ಉಂಡು ನಿದ್ರೆ ಬರೋದು ಜೋರು ಫುಲ್ಲು ಟಯರ್ಡ್ಲಾತನು ಬಕ್ಕ ಈ ಶೆಕೆಲತ ಜೋರು ಎಂಕ ಈ ದೊಂಬುಗು ಜಾಸ್ತಿ ಬತ್ತನಲ್ಲ ಎಂಕ ಒಂಥರ ಗಿಡಿನೆಸ್ ಬರ್ಪುನು ಅಂಚೆ ಇಲ್ಲ ಕೊಂಚ ಪೋದು ಇತ್ತೆ ರೆಸ್ಟ್ ಮಾಡ್ಪುನು ಅಂಚೆ ವೀಡಿಯೋ ಹಿಡಿಗೆ ಹೆಣ್ಣು ಮಂತಂದ್ರೆ
ಸೊ ಏರ್ ಮಾತ್ರ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಆಗಲೇ ಮಾತಿರಲ್ಲ ಎನ್ನ ಉಡಲ್ ದಿಂಜಿ ಸೋಲ್ ಮೇಲೂ ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.